ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗಳ ಎಂಕಲೊಂಜಿ ಜವಣ್ಣಿ ತುಡಾರ್ ಪನ್ಪುನ ಟ್ರಸ್ಟ್ ಸುಮಾರು 4 ವರ್ಷದಿಂದ ಒಂಜಿ ಎಡೆಡ್ಡೆ ಬೇಲೆ ಮಂತೊಂದುಂಡು ಪಾಪದಕ್ಲೆಗೆ ಹೆಲ್ಪಿಂಗ್ ನೇಚರ್ ಅಂಚೆನೆ ರಕ್ತದಾನ ಶಿಬಿರ ಅಂಚೆನೆ ಐ ಡೊನೇಟ್ ಇಂಚಿನ ಎಡೆಡ್ಡೆ ಕಾರ್ಯನು ಮಲ್ತೊಂದುಂಡು ಕೊರೋನಾದ ಟೈಮ್ ಉಡ್ಲ ಮಸ್ತ್ ಪಾಪದಕ್ಲೆಗೆ ಹೆಲ್ಪ್ ಮಲ್ತ ಬೊಕ್ಕ ಎಂಕ್ಲ ತಂಡೋಡು ಏರೆಗ್ ಮತ ಹುಷಾರಿಜ್ಜಾಂಡ ಅತ್ತ ದಾಲ ಆಕ್ಸಿಡೆಂಟ್ ಆದ ದಾಲ ಪ್ರಾಬ್ಲಮ್ ಆದ ನನ್ನ ಎಂಗ್ಲ ತಂಡ ಒಂದು ಜವಣ್ಣೀರ್ನ ತುಡಾರ್ ಪನ್ಪುನ ಟ್ರಸ್ಟ್ ಮಸ್ತ್ ಹೆಲ್ಪ್ ಮಲ್ದ ಅಂಚ ಎಲ್ಲೆ ರಡ್ನೇ ಸತಿ ಮಂತನ ಪನ್ಪುನ ಕಾರ್ಯಕ್ರಮ ಮಲ್ತೊಂದು ರಡ್ನೇ ಸತಿ ಇಂದು ಎಲ್ಲದ ಸೇರಿದು ಮೂಜಿನೇ ಸರ್ತಿ ಪೋಯ್ ಸತ್ತಿಲ ಕೊರೋನಾದ 2 ವರ್ಷ ಮನ್ಪೆರ ಆಯ್ಜಿ ಅಂಡ ಫಸ್ಟ್ ವರ್ಷದ ಮಂತನ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಅದು ಮಾತೆರೆಗಳನ್ನ ಬಾಯ್ಡ್ ಪುಗರ್ತದ ಪಾತ್ರ ಕೇಂದಿತ್ತ ನಮ್ಮ ಅಂಚೆನೆ ಎಲ್ಲೆಲ್ಲ ಮಂತನ ಪನ್ಪುನ ಮಂತನ 2023 ಪನ್ಪುನ ಕಾರ್ಯಕ್ರಮ ಅಂಚ ಆಯ್ತಾ ಇನಿ ಎಲ್ಲೆ ಪಂಡ ಸಂಡೆ 16/7/2023 ಎಲ್ಲೆ ಸಂಡೆ ಇನಿ ಶನಿವಾರ ಎಂಕ್ಲ ಜವನೀರ್ ಪೂರ ಇತ್ತೇರಿ ಇತ್ನೆಟ ಪೂರ ಸಿದ್ಧತೆ ಎಲ್ಲೆಗೆ ರೆಡಿ ಆದ ಮಲ್ತೊಂದುಲ್ಲ ಅಂಚ ನೆತ್ ಮಾತ ಡೀಟೇಲ್ಸ್ ಉಂಡು ವಾಟ್ಸಪ್ ಗ್ರೂಪುನು ಮಲ್ತದು ಅವಟ್ಟು ಸಮಾಜಮುಖಿ ಚಿಂತನೆಲ್ಲ ಅತನ ಇಂಜಿನ ಮತ್ತು ಬೇಲೆ ಮಲ್ಪೊಲಿ ಸಮಾಜೋಡು ಕೆಲವು ಜನಕ್ಕೆ ಇಂಜಿನ ತೊಂದರೆ ಪುನಃ ಸಂದರ್ಭಗಳಾಗಿತ್ತು ತನ್ನ ಆರೋಗ್ಯರು ದಾದಂಡ ತೊಂದರೆ ಪುನಃ ಸಂದರ್ಭಗಳು ಅಕ್ಕಲಿಗೆ ವ್ಯವಸಾಯ ಕೊರ್ಪುನಂಚಿನ ಒಂಜಿ ಸಂಘಟನೆ ಮಲ್ತದು ಏಕಲು ಒಂಜಿ ಮಲ್ತೊಂದಿಲ್ಲ ಅಂಚೆ ನಿಖಲ ಮಾತೆರ್ಲ ಆಶೀರ್ವಾದ ಇಂಚೆ ನೆಪ್ಪಾಡು ಎಲ್ಲ ಎಂಕಲ್ನ PUC ಬೊಕ್ಕ SSLC ಹೈಯೆಸ್ಟ್ ಮಾರ್ಕ್ ಇದ್ ನಕ್ಲಿಗೆ ಎಂಕಲ್ನ ಪ್ರತಿಭಾ ಪುರಸ್ಕಾರ ಐತನ ಕಾರ್ಯಕ್ರಮಗೂ ಗಂಟೆ 10 ಪೂರ್ವ ತಯಾರಿ ಅದು ಎಲ್ಲೆಗೆ ರೆಡಿ ಮಂತದ್ದು ಇತ್ತೆಂಕುಲು ಇಲ್ಲ ಪೋಂದುಲ್ಲ ಎಲ್ಲೆ ಕಾಂಡೆ 8 ಗಂಟೆಗೆ ಕಾರ್ಯಕ್ರಮ ಶುರು ಆಪುಂಡು ಅಂಚ ನಾನು ಪೂಜೆ ಬಲಸರೆ ಒಪ್ಪಿ ಹಾಯ್ ಗಾಯ್ಸ್ ಬಲೆ ಎಂಗಲ್ಲ ಇನಿ ಜವನೀರ್ ತುಡಾರ್ದ ಕಾಣೆ ಪುಲ್ಯ ಕಾಣದ ಪೊರ್ತು ಇತ್ತೆ ಬ್ರೇಕ್ಫಾಸ್ಟ್ ಚಾ ಬರ್ಪುನ ಸಮಯ ಇಡ್ಲಿ ಸೀರಾ ಬೊಕ್ಕ ನಮ್ಮ ಹಾರ್ಲಿಕ್ಸ್ ಬಾರದು ಒಯ್ತ ಗೊತ್ತಿದೆ ಹೋಯ್ತಾ ಗೋಧಿದ ಸೀರಾ ರಾಕೇಶ್ ಜೋಕುಲು ಮತ್ತು ಬೇತೆ ಶಾಲೆದ ಜೋಕುಲು ಮತ್ತು ವೈದ್ಯರು ಅಂಜನೆ ಎಂಗ್ಲ ಮೀಡಿಯಾದ ಕುಳ್ಳೇರು ಪ್ರತಿಪನ್ನೆ ಸೂಕ್ತ ನ್ಯೂಸ್ ಚಾನಲ್ದಾರು ಇತ್ತೆ ಎಡ್ಡೆ ಕಾಸು ಮಲ್ಪೇರು ಇನ್ನೊಂದು ಆಲಮೆ ನಾ ತಿನ್ಪುಣ ಟೈಮ್ ಬೈದೇರು ಮುಕ್ಕಳು ತಿನ್ಪುಣ ಟೈಮ್ ಬೈದಲ್ಲ ಮಲು ತಿನ್ನೇರಂದೆ ಬೈದು ನಿಂದು ಎನ್ನ ಕಾಟು ಕೋಡೆ ಕಜಾವು ಪೂರ ಪಾರ್ದಿತ್ತೆ ಕೋಡೆ ಮಿನ್ನ ಮಿತ್ಯಾನ್ ಮುನ್ಸಿಪಾಲ್ಟಿಗೆ ಕಂಪ್ಲೇಂಟ್ ಮಲ್ತೇನೆ ಆ ಕಜಾವನ್ ಪೂರ ನಿಕ್ಲ ಇಲ್ಲದ ಜಾಲ್ಡೆ ಪಾಡ್ಬೇಕು ಗೊತ್ತ ಬ್ಯಾಂಗ್ಳೂರ್ದು ಬೈದಿ ನೆಕ್ಕೆ ತಿನ್ಯಾರೆ ನಾಲ್ ಫೋಟೋ ತಿಪ್ಪಿ ಸಂತು ಸೀರಾ ಪಾಡೊಂದಿಲ್ಲ ಸೀರಾ ಬಾರಿ ಚೀಪ್ ಸೀರಾ ಬಗ್ಗೆ ಚೀಪೇನದ ಮಾರೆ ಆಣ ನಿನ್ನ ಕಜಾವು ಪಾಡ್ದು ಒಂದು ಕಂಪ್ಲೇಂಟ್ ಉಂಟು ಇಲ್ಲ ಕಾರ್ ಸ್ವಚ್ಛ ಭಾರತ್ ಎನ್ನ ಕಾಡಿದ ಒಂಚೂರು ಗೊತ್ತಾರೆ ಸಬತ್ ಹಾಕ್ಸ ನೀವು ದೀಪಾವಳಿಯ ಅದೆಷ್ಟೋ ಕುಟುಂಬಗಳಿಗೆ ಬೆಳಕಾದಂತಹ ಕಾರಣದಲ್ಲಿ ಇವತ್ತರ ತಂಡವು ಆ ದಿನ ತುಳರ್ ಎನ್ನುವಂತಹ ಹೆಸರಿನೊಂದಿಗೆ ಕಟ್ಟಿ ಬೆಳೆಸಿದಂತಹ ಬಲಿಷ್ಠ ಬಲಾಢ್ಯ ಸಿದ್ಧಗಟ್ಟೆಯ ಒಬ್ಬ ಪ್ರಶಾಂತ್ ಎನ್ನುವಂತಹ ವ್ಯಕ್ತಿ ಅದೆಷ್ಟೋ ವ್ಯಕ್ತಿಗೆ ರಕ್ತದಾನ ಎನ್ನುವಂತಹ ವ್ಯಕ್ತಿ ಎಲ್ಲೋ ಹೆಚ್ಚು ಕೈ ಚಪ್ಪಾಳೆ ನೀಡುವ 80 ಬಾರಿ ಅವರ ಬರೆದಿನ ಸಂಭಾಷಣೆ ಮನಸ್ಸಿನ ಸಂಭಾಷಣೆ ರಕ್ತದಾನ ಕೊಟ್ಟು ಹೆಚ್ಚು ಜೀವದಾನ ಮಾಡ್ಬೇಡ ರಟ್ಟೆ ಕಣ್ಣು ಕೊಟ್ಟು ರಟ್ಟೆ ಜಗತ್ತಲ್ಲಿ ತೂವನಿನ ಚಿತ್ರಗಳಲ್ಲಿ ತೂಪುನ ಚಿತ್ರ ಅಂಚೆ ಜೀವದಾನ ಮೂಲಕವಾದ ಮಾತೆಗೆ ಆದರ್ಶ ಆದರೆ ಅಂಚ ಮಾತೆಲ್ಲ
ಲಕ್ಕುಂತುದವರ ಜೋರಾದ ಕೈಪಾಟಿದೆ ಇವನು ಜೀವ ಕೊರ್ಪುಣಂಚಿನ ಬೇರೆ ಮಾಡ್ಕೊಂಡ ಅವ್ರ ರಕ್ತದಾನದ ಮುಖಾಂತರ ಮಾತ್ರ ಸಾಧ್ಯ. ಇಲ್ಲಿ ಒಂಜಿ ದಿನಕ್ಕೂ ಇಡೀ ಜೀವನಗಳು 8 ಸರ್ತಿ ರಕ್ತದಾನ ಮಾಡ್ಕೊಂಡ ನಮ್ಮ ಸಿದ್ಧಘಟ್ಟದ ಪ್ರಶಾಂತ್ ವಾಸ್ ಬೇರೆ ಸನ್ಮಾನ ಮಾಡಿದ್ರೆ ಭಾರಿ ಖುಷಿಯಾಗಿದೆ. ನಮ್ಮ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ಒಂದು ನಮ್ಮ ಸೂಕ್ಷ್ಮ ಪದ್ರಾಡಿ ಇಡ್ಲಿಲ ಒಂಜಿ 2 kg ಸೀರ ತಿಂದೇರು ಇತ್ತ ಮೂಲ ಕಂತು ಕೂಡ ಬರೆಯರ ಕಡೆ ಬಿಡ್ತು ಇಂಚಿನ ಬರ ಇವತ್ತಿನ ಕಾರ್ಯಕ್ರಮ ದೇವಿ ಕೃಪಾ ನಿಂದ ಪುದರ್ರಿ ದೇವಿ ಕೃಪಾ ಅಂಚನೆ ಚಂದನಲ್ಲ ನಮ್ಮೊಟ್ಟಿಗೆ ವಂದನ ಮಲ್ಲ ಪುದರಂಜಿನ ಕೋಶ ಓದಿ ನೋಡಿರುವಂತಹ ಅದೇ ರೀತಿ ಕೊಟ್ಟಿರುವಂತಹ ಪುಸ್ತಕದ ನಮ್ಮೆಲ್ಲ ಕೂಡ ಜ್ಞಾನಪಟ್ಟ ಇನ್ನಷ್ಟು ಬೆಳಗ್ಗೆ ಮೇ ನೆತ್ತೇರು ಗೊರ್ರೆ ಬೈದಿನಿ ಮೇ ನೆತ್ತೇರು ಗೊರ್ರೆ ಬೈದ್ಲೆ ಗೆಜ್ಜಿ ಇಂಡೆ ಓಲೋ ಬಸ್ ಜೈತ್ಲೆ ಕಾತ मैं नेतर कर रहा था वो वाला बस चाहिए था नहीं दे रट बाटली होनी कौन रट बाटली होनी एजेंट फुल नेतर नेक बाल दी दिले बाल दी नेक बाल दी दिले ನಾನೊಂದು ಹೇಳಿದೆ ಬನ್ನಿ ಸರ್ ದ ನೆತ್ತರಿ ಕೊರಿಯರ ಅದಾ ಏತ್ ಕೊರಿಯರ್ 300 ml ಹಿಡಿಯದು मोने नेत्तेर कोरी नेत्तेर कोरपुंड साधारण सिद्धेटर ओय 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 ना साविया ओय आ नेत्तेर कर बೈದಿ ಡೆಲಿವರಿಗೆ ಬೈದಿನ ಮಾರ ಲೇ ಬಾಲೆ ಉಂಡು ಬಾಲೆ ನಡುಟುಂಡು ಕೈ ವಾಡುತ್ತೆ ಇದ್ದೆ ಬಾಲೆ ಗೊತ್ತಿಯಾ ದಾದನು ಬಾಲೆ ಉಂಡಿ చెప్పులగా ముత్తింగో లక్కన కైంది ಏ ನೀ ವಾಡುಗೆ ಪಾಡೋರಾ వాడు డండు మారే కన్ను తెచ్చేస్తా ಜನರಲ್ ಬೋಲೆ ಮೂಜೆ అంటే ಮಾತ್ರ ತೀಯರ ಬೋಲೆ ఒక పాడేరు పిదే పాడేరియా ఒక మార్గొంದು పాడేరు ಏತ್ ಕೊರಿಯರ್ ನೆತ್ತೇರು ಲಡ್ಡು ದೊಟ್ಟೆ ಬಂದೈತೆ ಲಡ್ಡು ದೊಟ್ಟೆ ಬಂತೆ ಇಲ್ಲ ರಕ್ತದಾನ ಶ್ರೇಷ್ಠ ದಾನ ಅಂತ ನೆತ್ತೇರು ಬರೋದಿಲ್ಲ ನಮ್ಮ ಹೇಮಂತನ್ನಿ मेरे इतने उमीलिगे कोर्नी नरमान्याग नेत्तेर कोर्तिजेर उमीले मेरे नेत्तेर बर साधारण पोतुरु अंच जोकुल कातुंदुलेर मास्टर नेत्तेर देप्पेरे देप्ले मास्टर ಎಂಚ ಅವನು ಫಸ್ಟ್ ಟೈಮ್ ನೆತ್ತೆರ್ ಕೊರ್ಮ ಮಾಸ್ಟರ್ ಫಸ್ಟ್ ಟೈಮ್ ಕೊರ್ಮ ನೆತ್ತೆರ್ ವಾ ಮಾಸ್ಟರ್ಲೆ 10 ಸಾರಿ ನೆತ್ತೆರ್ ಕೊರಿಯರ್ ಮಂತನ ಬೊಕ್ಕ ಜೋಕುಲ್ನ ಶೈಕ್ಷಣಿಕ ಕಾರ್ಯಾಗಾರದ ಒಂದು ರೀತಿ ದಿನಟ್ಟು ಒಂದು ವಿಶೇಷ ವ್ಯಕ್ತಿ ಇನ್ನು ನೈತ್ರದ ರಕ್ತದಾನ ಹೆಚ್ಚಿನ ಮೂಲಕ ಆವೊಂದು ರಕ್ತದಾನ ಮಾತುಕಡೆ ಲಾಭ ಇಟ್ಲ ಇಂಕ್ಲೆ ಕೊಂಚ ಖುಷಿತ ವಿಚಾರದ ಕೂಡ ಇಂಕ್ಲ ಬಂಡೋಳದ ಲಕ್ಷ್ಮಣ್ ಭಟ್ ಪಂಪಿನ ಅರ್ರ ರೆಡ್ಡು ಕನ್ನಲ ಅರೆ ದೋಜಿ ಅಂಡಲ ಅರ್ರಂಜಿ ಪಾತೆರ ರಡ್ಡು ಕಣ್ಣು ದೋಜಿಜಿಂದಲ್ಲ ಎನ್ನ ಜೀವೋಡು ನೆತ್ತೇರು ಕೊಡ್ತೇನೆ ಐನೊಂಜಿ 4 ಜನಕ್ಕೆ ಕೊರಂದಲ್ಲ ಅದು ಸಂತೋಷದ ಉಪ್ಪಲ್ಲಿ ಬರ್ಬಿಡ ಒಂಜಿ ಮನಸ್ಸು ಒಂಜಿ ಪಾತೆರ ಅಂಚೆ ಇನ್ನು ಯಾರಲ್ಲ ನೆತ್ತೇರು ಕೊರಂದಿಲ್ಲ ಅಂಚೆ ಅದು ಎಂಕ್ಲಿ ಬಾರಿ ಖುಷಿ ನಾರ್ಮಲ್ ನಿಜವಾದ ಬೆಸ್ಟ್ ಎಟ್ಟೆ ಎರೆಗಂಡಲ ಒಂಜಿ ಜೀವ ಬರ್ಪುನನೇ ಬೇಲೆ ಅಂಡ ಎಂಚಿನ ಪಂಡ ಏರ್ ಡಿಸರ್ವಿಂಗ್ ಉಪ್ಪೇರು ಅಕ್ಲೆಗೆ ಟೈಮ್ಡ್ ಬೊಕ್ಕ ಅಕ್ಲೆನ ಎಂಚಿನ ಪಂಪನ ಆರ್ಥಿಕ ಪರಿಸ್ಥಿತಿಗೆ ಸರಿಯಾದ ಅವು ಒಂಜಿ ಪ್ರೊವೈಡ್ ಮಾಡ್ತಾನೆ ಈ ಇಂಚಿ ದಿನ ರಕ್ತದಾನ ಶಿಬಿರ ಸಾರ್ಥಕ ಆಪುಂಡು ಎನ್ನ ಅಭಿಪ್ರಾಯ ಮನೆಗೆ ಎರೆಗಂಡಲ ಅಂಗವೈಕಲ್ಯ ಬರ್ಪುಣ ಅವು ಎಂಕಲಿನ ಫಿಸಿಕಲ್ ಆದ ಮಾತ್ರ ನಿಜವಾದ ವೈಕಲ್ಯ ಬರ್ಪುಣ ಎಂಕಲ್ನ
ಕಾನ್ಫಿಡೆನ್ಸ್ ಲೆವೆಲ್ ಕಮ್ಮಿ ಅಂಡ ಮಾತ್ರ ಐಕ್ ಅಂಗವೈಕಲ್ಯ ಪಂಡ್ಕೊನ ದಯಪಂಡ ಐತಾರು ತೆಂಚಿನ ಪಂಡ ಮಾತ ಅಂಗಾಂಗ ಸರಿ ತಿನ್ನಕಲ್ಲ ಅಂಗವಿಕಲ ಆವೋಲಿ ದಯಪಂಡ ಹಾಕ್ಲೆ ಕಾನ್ಫಿಡೆನ್ಸ್ ಇಜ್ಜಂಡ ಹಾಕ್ಲೆ ಅಂಗವಿಕಲರಂತೆ ಅಂಚ ಅವು ಮಾತ ಬದಿಗಿದಿದ್ದು ಎಂಚಿನಲ ಎಂಕಲ್ನ ಒಂಜಿ ಇಂದಿಪ್ಪಡು ಒಂಜಿ ಜೀವನದ ಒಂಜಿ ಏರೆ ಕಂಡಲ ಒಂಜಿ ಉಪಕಾರ ಆಪುನಂಚಿನ ಒಂಜಿ ಜೀವನ ನಮ್ಮ ತೆಕ್ಕೊಂಡು ಪಂಚಾಯತ್ ಉಪಾಧ್ಯಕ್ಷರು BP ಚೆಕ್ ಮಲ್ತೊಂದಿಲ್ಲೇರು ಓಕೆ ದ ಮಾಸ್ಟರ್ ಸೀನಬ ಸರ್ ಎರ್ನ ಮಸ್ತ್ ಮಾರ್ಗದರ್ಶಕರು ನಂಗೆ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಂಚೆ ಎಂಗಳೊಂಜಿ ಜವನ್ ಹಿಡ್ದು ಟ್ರಸ್ಟಿಗೆ ಆರು ಏಪಲ್ ಸಪೋರ್ಟ್ ಇನ್ನು ನೆತ್ತೇರು ಕೊರ್ರೆ ಬೈದೇರು ಎಂಚಾನ್ ಮಾಸ್ಟರ್ ಪಲ್ಲೆ ಭಾರಿ ಆರಾಮ ಖುಷಿ ಆಗೋದುಂಡು ಮಂಜಿ ಟೀಮ್ ಯಾರನ್ನ ಉಳಿಪೋಣಂತ ಮಂದಿ ಖುಷಿ ಆಗೋದುಂಡು ಮಾತೆಲ್ಲ ಬ್ಲಡ್ ಡೊನೇಷನ್ ಮಾಡ್ತಲೇ ಈ ಓರಿಪಾಲೆ ಥ್ಯಾಂಕ್ ಯು ಮಾಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಟ್ಯಾಲೆಂಟ್ ಮಿನಿಮಮ್ ಇದೆ ಜಾಸ್ತಿ ಇರ್ಬೋದು ಮಿನಿಮಮ್ ಒಂದು ಖಂಡಿತವಾಗಿ ಬರೆದು ಕೆಲವರಿಗೆ ಅಡುಗೆ ಮಾಡೋದು ಇಷ್ಟ, ಕೆಲವರಿಗೆ ಡ್ರಾಯಿಂಗ್ ಇಷ್ಟ, ಕೆಲವರಿಗೆ ಸಿಂಗಿಂಗ್ ಇಷ್ಟ, ಕೆಲವರಿಗೆ ನಿದ್ದೆ ಮಾಡೋದು ಇಷ್ಟ, ಕೆಲವರಿಗೆ ಟಿವಿ ನೋಡೋದು ಇಷ್ಟ, ಗಂಟೆ ಗಟ್ಟಲೆ ಟಿವಿ ನೋಡ್ತಾರೆ, ಕೆಲವರು ಗಂಟೆ ಗಟ್ಟಲೆ ನಿದ್ದೆ ಮಾಡ್ತಾರೆ. ನೋಡಿದ್ದೀನಿ 3 ವರ್ಷ ನಾವು ನಿದ್ದೆ ಮಾಡ್ತೇವೆ ಅಂತ ಗೊತ್ತಿಲ್ಲ, ಅವ ನಿದ್ದೆ ಮಾಡ್ತೀವಿ ಕಣ್ಣು ಬಿಟ್ಕೊಂಡಿದ್ದೆ ಯಾರು ಟೀಚರಿಗೆ ಕೊಡ್ತೀನಿ ಇನ್ನೊಬ್ಬ ಫ್ರೆಂಡ್ ಇನ್ನು ನಮ್ಮ ಜವನ್ ಹಿಡ್ತುಡಾರ್ದ ಟ್ರಸ್ಟ್ ಪರವಾದ ಅಪಘಾತ ವಿಮೆ 399 ಅಂಚನೆ ಆಧಾರ್ ಸೆಂಡಿಂಗ್ ಮಲ್ತೊಂದಿಲ್ಲ ಅಂಚ ನಮ್ಮ ಪೂರ ಹಿರಿಯ ವ್ಯಕ್ತಿಲು ನಮ್ಮ ಅಕ್ಲೆ ಪಾಪ ಇನ್ನೊಂಜಿ ಎಡ್ಡೆ ವ್ಯವಸ್ಥೆ ನಮ್ಮ ಜವನ್ ಹಿಡ್ತುಡಾರ್ದ ಪರವಾದ ಅಂಚ ಪೂರ ಬೈದೇರು ಒಂಜೊಂಜಿ ತುಲ ನೆತ್ತೇರು ಕೊರ್ರೆ ಬೈದ ಮೋನೆ ತುಲ ತುಲೆ ಮುಕ್ಕಲು ಸುಮಾರು ನೆತ್ತೇರು ಕೊರ್ಪಿನಮ್ಮ ಫಸ್ಟ್ ವೈಪೋಡು ಐದ ಕೊರ್ಪುಡು ಸುರೇಶ್ ಪೋನ ಬಾಲ್ ದಿದ್ದೀತೇರಿಗೆ ನೆತ್ತೇರಿಗೆ ಅಂದೆ ನಿಕ್ ಬಾಲ್ ದಿದ್ದೀತೇರಿಗೆ ನೆತ್ತೇರಿಗೆ ಬಾಲ್ ನೀರು ಆಯ್ತು ಯಾವ ಒಂದೇ ಬಾಲ್ದಿ ಬಿಡ ನೆತ್ತೇರು ಜಾಸ್ತಿ ಎಂಗಲ ಉಪಾಧ್ಯಕ್ಷರು ನೆತ್ತೇರು ಕೊರಿಯರು ಪ್ರಸನ್ನ ಹಾಯ್ ಎಂಚಾಂಡ್ ರಡ್ಡು ಬಾಟ್ಲಿ ಕೊರಿಯರು ರಶ್ಮಿತಾನ ಪಲ್ಲೆ ವಿಷಯ ಪಲ್ಲೆ ನೆತ್ತೇರು ಕೊರಿಯರು ಒಂದು ಏತ್ನೇ ಸತಿ ನೆತ್ತೇರು ಕೊರು 13 ಸರ್ತಿ ಅದು 13 ಸರ್ತಿ ನೆತ್ತೇರು ಕೊರಿಯರು ಅದೇ ಈ ಬಾರಿ ಒಂದು ಎಡ್ಡೆ ಬೇಲೆ ಅಧ್ಯಕ್ಷರನ್ನ ಏನಾರ್ದಿಲ್ಲ ಆರ್ನ ಮೇರ್ನ ಏರಿ ನಮ್ಮ ಸಿದ್ಧಗಡದ ವಸಂತನ್ನೇ ಸುರುಕು ವೈಪೋಡು ಐದು ಕೊರೋಡು ರಾಜೇಶ್ ಚೌಟೇರ್ ಕ್ಯಾಪ್ಟನ್ ನಮ್ಮ ಒಂಜಿ ಜವಣಿ ತುಡ ಟ್ರಸ್ಟ್ದ ಪರವಾದ ರಕ್ತದಾನ ಶಿಬಿರ ಐಕೆ ನೆತ್ತೇರು ಕೊಡ್ದು ಎಂಗ್ಲೇ ಸಹಕಾರ ಮಲ್ದೆ ಉನ್ಕ ತಿನ್ಕದ ದನಿ ಇಲ್ಲೇರು ನಮ್ಮೊಟ್ಟಿಗೂ ಅಂಚ ಅದೇ ದಿನಸ ಉನ್ಕ ತಿನ್ಕದ ದನಿ ಇಲ್ಲೇರು ಆರು ಇನಿ ನಮ್ಮ ಜವಣಿ ಟ್ರಸ್ಟ್ದ ರಕ್ತದಾನ ಶಿಬಿರ ನೆತ್ತೇರು ಕೊಡ್ದು ಎಂಗ್ಲೇ ಒಂಜಿ ಸಹಕಾರ ಮಲ್ದೇರು ಅದೇ ಅಂಚ ಇನಿ ನೆತ್ತೇರು ಕೊರಿಯರು ಎಲ್ಲ ಹೋಟೆಲ್ ಬೋದು ಆರೆ ಉನ್ಕ ತಿನ್ಕ ಎಲ್ಲ ಬಲೆ ಉನ್ಕ ತಿನ್ಕ ಒಂಜಿ ಸಿಬ್ಬಂದಿ ರಮೇಶ್ ಅನ್ನಿ ರಾಯ್ದಾರ್ ಇನ್ನೊಂಜಿ ಪೋಸ್ಟ್ ಪರವಾದ ಜವನ ಹಿಡ್ತುಡಾರ್ದ ಲೆಕ್ಕೊಡು ಆಧಾರ್ ಸೆಂಡಿಂಗ್ ಬೊಕ್ಕ ಅಂಚನೆ ಅಪಘಾತ ವಿಮೆ 399 ಒಂಜಿ ಯೋಜನೆ ಮಲ್ತೊಂದಿಲ್ಲ ಏಜ್ ಜನ ಬರ್ತೀರಿ 25 ಜನ ಪೂರ ಏಜ್ದ ಕೂಡ ಆಗಲೇ ಗೊತ್ತಿಜ್ಜಾಂಡು ಈ ಒಂಜಿ ಯೋಜನೆ ಇನ್ನು ಪೂರ ಹಾಂ ಪೂರ ಬರ್ತೀರಿ 64 18 ಹಿಡಿದು ಹಾಂ ಅಂಚ ಪೂರ ಇನಿ ಪೂರ ಹೆಚ್ಚಿನಕ್ಲೆ ಗೊತ್ತಿಜಾನ ಈ ಯೋಜನೆ ಜವನ ಹಿಡ್ತು ಟ್ರಸ್ಟ್ ಒಂದು ಎಡ್ಡೆ ಸಹಕಾರ ಮಾಡ್ತೇವೆ ಜವಣಿ ಹಿಡ್ತುಡಾರು ನೆತ್ತ ಒಲೆಕ್ಕೊಡು ಒಂಜಿ ಆಧಾರ್ ಸೆಂಡಿಂಗ್ ಅಂಚನೆ ಬೊಕ್ಕ ನಮ್ಮ ಒಂಜಿ ಮೋದಿನ ಒಂಜಿ ಯೋಜನೆ 399 ಅಪಘಾತ ವಿಮೆ ಉಂಡು
ಐನು ಕೆಲವರಿಗೆ ಅವು ಗೊತ್ತಿಜ್ಜಿ ದಾದಂದು ಅಂಡ ನಾವು ಜವನ ಟ್ರಸ್ಟ್ ಅದು ಐನು ಮಲ್ತೊಂದಿಲ್ಲ ಎಂಚ ರೆಸ್ಪಾನ್ಸ್ ಸಿಗೋದು ಭಾರಿ ರೆಸ್ಪಾನ್ಸ್ ಉಂಡು ಜವಣೀರ್ ತುಡರ್ ಮಕ್ಕಳಿಗೆ ಧನ್ಯವಾದ ಸಮರ್ಪಣೆ ಮಾಡ್ತಾರೆ ಮಾತ್ರ ಈಗ ಈ ವಿಷಯಲ್ಲಿನ ಮಾಹಿತಿ ಮಸ್ತ್ ಕಮ್ಮಿ ಉಂಟು ಅಂಚನೆ ಈ ವಿಷಯಲ್ಲಿನ ಮಾತ್ರ ಈಗ ತಿರಿಪಾವುಲಕ ಇಂಥ ಒಂಜಿ ಕೆಲಸನ ಒಂಜಿ ಜವಣೀರ್ ತುಡರ್ ಮಂತೊಂದುಲ್ಲೇರು ಬೈದೇರು ನೀವು ಮುಕ್ಳೆ ಪೂರ ನಿಜವಾದ ಈ ಯೋಜನೆ ಬಗ್ಗೆ ಗೊತ್ತಿಜ್ಜಾಂಡು ಆಂಡ ಇತ್ತ ಪೂರ ಗೊತ್ತಾದ ನಮ್ಮ ದೊಡ್ಡನಕಲು ಪೂರ ಅಜ್ಜನಕಲು ಪೂರ ಬರೋದಿಲ್ಲೇರು ನಮ್ಮ ಆಧಾರ್ ಸೆಂಡಿಂಗ್ ಬೊಕ್ಕ ಅಪಘಾತ ವಿಮೆತ ಬಗ್ಗೆ ಮಾಹಿತಿ ತೆರೆದು ಮಕ್ಕಳು ಮಾತ ಬೈದೇರು ಮುಕ್ಳೆ ಮಸ್ತ್ ಅರ್ಲದ ರಂಜನನ್ನೇ BP ಚೆಕ್ ಮಾಡ್ತಾರೆ ಬೈದೇರು ಹರಗಿತ್ತೆ ಕೆಲವು ಬಿಲ್ಡಿಂಗ್ ಮತ್ತೆ ಕಾಸು ಬಾಕಿಂಡು ಬರ್ರೆ ಆಯ್ತಾ BP ಪೂರ ಜಾಸ್ತಿ ಆಯ್ತಿಪ್ಪೆ ಬೆಲಕಾಯವ ನಾನು ಇಂಚಿನ ಪರಿಸ್ಥಿತಿ ಬರ್ಪುಂಡು ನಾನು ಎಣ್ಣಿದ್ದಿಚ್ಚಾನು ಶೇ ದೇವೇರು ಈತ್ ಮಲ್ತು ಪಾಡಿಯರತ್ತ ಶೇ ಎಂಚಿನ ಮಲ್ಪುಣಿ ನನ್ನ ಏಡ ನಟ್ಟು ಕಾಸು ಏಪ ವಾರ್ಡ್ ಮಾಡುವರಿ ಈ ಜಂಟ ನೆತ್ತೇರು ಬೋಡೈನ ತುಂಡು ಬಾಲ್ದಿದಿಲ್ಲ ಬಾಲ್ದಿ ಸಂತೋಷ ತಲೆಂಬ ಇದೆ ರೂಮ್ ಬೈದ್ನಿ ಹೆಂಗ್ಲ ಸಂತೋಷ ಬೈದಿರಿ ಏತ್ನೇ ಸತಿ ನೆತ್ತೇರು ಕೊರ್ಪು ಉಮಿಲ್ಗತ್ತು ನೆಕ್ ರಕ್ತದಾನ ಶಿಬಿರ ಕಪ್ಪು ಮೋಡದಲ್ಲಿ ಅಲ್ಲ ವಾಯಿಲ್ ಕಪ್ಪ ಮುಟ್ಟಲ್ಲ ಒಂದು ಪ್ರಶಾಂತ್ ಅನ್ನ ನಮ್ಮ ಬಾಕಿಯಾರಿ ಕೊಡಿ ಪ್ರಶಾಂತ್ ಅನ್ನ ನೆತ್ತೇರು ಒಂದು ಆಯಿಲ್ ಫುಲ್ ಮಡ್ಡಿ ಆತಂಡು ರಿಬೋರ್ ಆತನ ಇಂಜಿನ್ ರಿಬೋರ್ ಆತನ ಬೇರೆ ಏತು 300 ml ಮುನ್ನೂತೈವನ ಈತು ಮಲ್ಲ ರಾತಿ ಗೊತ್ತಿನ ఒక నేను నైట్ చెప్తాను రావా ನಾನು ಎಕಡೆ ಬಂದೆ ಇದು ಬೇರೆ ಒಂತೆ ನೆತ್ತೇರು ತೆತ್ತೀನಿ ದಾದಾನ್ ಪನಗ ಆರ್ ಆಕ್ಚುಲಿ ನೆತ್ತೇರು ಕೊರ್ರೆ ಬತ್ತೇರು ನೆತ್ತೇರು 350 ml ತೆತ್ತೇರು ಸಿಸ್ಟರ್ ಆಡ ಆಕ್ಚುಲಿ ಜಾಸ್ತಿ ಇತ್ತನು ಅವು ಓವರ್ ಲೋಡ್ ಆದು ತಮ್ಮೇಲ್ದು ತಿರ್ತು ಊರ್ಲಿ ಲೋಡು ಟೇಬಲ್ಗೆ ಜಾಸ್ತಿ ಏನ ತರಕ್ಲ ಬೇರೆ ಆಕ್ಚುಲಿ ಬ್ಲಡ್ ಕೊರ್ರೆ ಬತ್ತೇರು 350 ml ತೆತ್ತೇರತ್ತೆ ನೀರ್ನ ಇದ್ದು ಆಕ್ಚುಲಿ ಯಾನ್ ಪಂಡೆ ಬಾಲ್ದಿದ್ದಿಲ್ಲ ತಿರ್ತು ಬೇಡ ಜಾಸ್ತಿ ಇನ್ನೊಂದು ಅಂಚ ಓವರ್ ಲೋಡ್ ಆದ ಬೇರೆ ತಿರ್ತು ಬೂರ್ನಿ ಬಾಲ್ದಿನ ಬಂಡೆ ಕೈ ಕಾಡ್ತದೆ ಕೈ ಕರ್ತತ್ತೆ ನೆತ್ತೇರು ಮೆರ್ನ ನನ್ನ ನೆತ್ತೇರು ಟೇಬಲ್ ದಿದ್ದು ಜಪಡ ನೆಲಟ್ಟಿ ಪಲಾಯವಡಿ ಪ್ರಶಾಂತ್ ಶೆಟ್ಟಿ ನೆತ್ತೇರು ಕೊರಿಯರು ನೆತ್ತೇರು ಕೊರ್ದು ಅಪ್ಪಗನೆ ಡಬ್ಬ ಬೂರಿಯರು ಇನ್ನ ಅವಳ ಜನ ಜೈದೇರು ಆರು ನೆತ್ತೇರು ಕೊರ್ರೆ ಇದನ್ನ ಪೆದ್ದೇರು ಹೋಯ್ತು ಇಂಕೊರ ತೂನ ಗ್ಯಾನ್ವರ ಏನು ಲೇಡಿ ಬಸ್ ಅಂದ್ರೆ ಅದೇ ತುನಕಾರ ಅಮ್ಮಾರು ಬಾಲೆಪಿಯ ರಡ್ಡು ಬಾಲೆ ಕೊರಿಯರ್ ಬೈ ಅದಾರ ಬಂಜಿಗಳ ಕೈ ದೀತೇರಿ ಬಾಲ ರಡ್ಡು ಬಂಜಿಗೆ ದೀತಿ ಮಂಡಾರಿಗೆಲ್ಲ ತಿರಿ ಬಂಜಿ ಕುತ್ತು ನಾ ಅದು ನಮ್ಮೊಟ್ಟಿಗೂ ಚೇತನ್ ಮಂಡಾಡಿಲ್ಲೇರು ಈ ದಿನೇಶ ಕೊಂಚ ಅಂಗಿ ದಾಯ ಕೊಡ್ತಾರಿ ಆಮೇಲೆ ಉರುಸುಗು ಬೈದಿಲ್ಲ ಕಾತನ ಮಾರೆ ಯಾನು ಅದೇ ಅವೆ ಹಾಗೆ ಹಾಗೆ ದಾಯ ಕೊಡ್ತಾರೆ ಎಲ್ಲ ಜನ ಮದ್ಮ ಇರ್ತುಲೆ ಫೋಟೋ ಶೂಟ್ ಬ್ರಾಂಡ ನಿಕಲ ಒಂಜೊಂಜಿ ಬಾಲ್ದಿ ಅರ್ಕಂಜ ಸಂತು ಒರಿ ಇಲ್ಲದ ಕುಳಿಯರ್ಲ ಬೈಜಾರ ಅಂತೀಯಾರ ಮೂಜಿ ಗಂಟೆ ವಾರ್ಡ್ ಪಾಡು ಅಂತೀರು ಬೊಕ್ಕ ತೂರ್ ದಾದಾಪುನು ಸಂತು ದಾದಾ ಬಾಲೆ ಎಂಜ ಅಂತೀರಿ ಬಾಲೆ ದುಮ್ಮದಾನ್ ಪೊಣ್ಣ ದಾದಾ ಗೊಬ್ಬರ ಬಾಲ್ ಪುಲಿ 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 ಪುಲಿಪು ಪುಲಿಪು ಪುಲಿಪಿಯ ಪುಲಿಪಿಯ ಮಗು ಅಳ್ತಾ ಇದೆ ಎಂಟ್ರೆನ್ಸ್ ಕುಡಿಸಿ ಒಂದು ನೆಂಚಿನ ಡಿಸಿಲ ಮಾರ 500 ಎತ್ತ ಪಾಡ್ಲ 500 ಎತ್ತ ಡಿಸಿಲ್ ಅತ್ತ ಹೀರ್ ನೆತ್ತರ್ ಕೊರ್ರ ಬೈದಿನ ಲಾಡ್ಜಿಗೆ ಬೈದಿನ ಸರಿ చెప్పులే ఈ జన జాలిట్ ఉండు కూడా చెప్పులే
ಮೆಡಿಕಲ್ ಕ್ಯಾಂಪ್ ಒಳಗೆ ಹರ್ಷಿತುಲ್ಲೇರು ಇನಿ ಒಂಜಿ ರೆಡ್ ಕ್ರಾಸ್ ಸಂಸ್ಥೆದಕ್ಕೂ ಮಸ್ತ್ ಪೋಡಿಯಂ ಇತ್ತೇರು ನೆತ್ತೇರಿಜ್ಜಿಂದು ಅಂಚ ಯಾನೊಂಜಿ ಅಪ್ಪ ಫೋನ್ ಮಾಡ್ತದ್ದು ಫುಲ್ಲು ನೆತ್ತೇರು ಕರ್ಪಡೆ ಮತ್ತೆ ಫುಲ್ಲು ನೆತ್ತೇರುಂಡು ಹರ್ಷಿತ್ ಇದು ಏತ್ ಬಾಟ್ಲಿ ಕೊಡುದಿಲ್ಲ ಫೋನ್ ಬಕ್ಕಲ್ ಬೇತನ ಎತ್ತೇರು ಕೊಡುದಿಲ್ಲ 4 ಬಾಟ್ಲಿ ಅದು ಇನ್ನು ಬೀರೆಯಲ್ಲಿ ಕೊಯ್ದು ಬಾಳ್ದಿ ದೀಕ ಇತ್ತೆ ಜತ್ತು ನಿಪ್ಪುಡು ನೆಡ್ದು ಬೇತ್ ಸತಿ ಕೊಡ್ಯ 7 ಸತಿ ಕೊಡ್ಯ ಆಂಡೋಲು ನೆತ್ತೇರು ಇಡೀ ಜೀವನ ನೆತ್ತೇರಾ ತಿರುತ್ತದೆ ಅಂಚ ನಿಮಗೆ 500 ಎತ್ತೆ ಯಾವ ಡೀಸೆಲ್ 500 ಎತ್ತೆ ಯಾವ ಡೀಸೆಲ್ ಆಂಡ ತಮಿಳ್ದು ಪೋಪುಂಡು ಎಲಕ್ಕೆ ಈ ಪೋಡಿರ್ಚಿಂದ ಆಂಡ ತಮಿಳ್ದು ಪೋಪುಂಡು ಗುಚ್ಚುಂಡು ಸಂದು ಬೇರೆ ಇತ್ತೆ ದಿನೇಶರು ದಾದಗೆ ಸಂದೀಪ ಐನೂರತ್ತೆ ಯಾವ ಡೀಸೆಲ್ 500 ಯಾವ 500 ಯಾವ ಡೀಸೆಲ್ ಸಾರಿ ಇನಿ ನಿಗುಲ್ ಮಾತಂಬೇರೆ ತುಯರ ಬೈದಾರು ಬಾರಿ ಒಂಜಿ ಇನ್ನಿತ್ತ 3 ಗಂಟೆ ವಾರ್ಡ್ಗೆ ಪಾಡ್ರೆ ಬಂತೇರು ದಾಲ ಕಣ ಇದ್ದಾರೆ ಕಾಲಿಗೆ ಐಟು ಬೈದ ಆ ವಾರ್ಡ್ ಫುಲ್ ಆಪುಂಡು ಅದೇ ಇನ್ನು ಇಲ್ಲದ ಪ್ಲೇಯರ್ಲ ಬೈತಾರೆ ನೆತ್ತೇರು ಕೊರಿಯ ಎಂಚ ಒಂದು ರಕ್ತದಾನ ಶ್ರೇಷ್ಠದಾನ ಒಂದು ಜೀವದಾನ ಮಲ್ಪು ನಾವು ಅಂಚಾದ ಮಾತಾಡಲ್ಲ ರಕ್ತದಾನ ಮಲ್ಪೋಡು ರಿಪೋರ್ಟ್ ಬರ್ತನೆ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಸ್ಕ್ಯಾನಿಂಗ್ ಬರ್ತನ ಎಂಚ ಮಿತ್ತು ಪೂರ್ವೆ ಟಚ್ ಸ್ಕ್ರೀನಾ ಬೇರೆ ಮಾತ್ರ ಪೊಲಿಪು ಇರು ಬೈ ಹಿಡ್ದು ಏರ್ನಾಂಡದ ಕೈ ಪೊಲಿಪು ಇರು ಇನ್ನೇ ಟಚ್ ಸ್ಕ್ರೀನ್ ಟಚ್ ಸ್ಕ್ರೀನಾ ಕೊಡಚಿ ಬಾಬಾ ಕೊಡಚಿ ಒಂದು ಖಾಲಿ ಟರ್ದೆಪ್ಪಿರವ ಬಕ್ಕ ಜಿಂಜೆ ಇರು ಸುರುಪರ್ಪಣೆ ಹೊಡಿದಲ್ಲಿ ಕೊಡ್ತಾರಾ 15 ಸರ್ ಇದು 15 ಇನ್ನು ನೆತ್ತೇರು ಬೇಗ ಜಪ್ಪೋಡು ಮುಂಚೆ ಬಂದು ನೆಡ್ತಿನಿಗ್ಲೆ ಗೋಡೆಗೆ ಆನೆ ಹಾಕಿದೆ ನೇಲದೊಲೆ ಜಾಂತಿಗೆ ನೇಲದು ಅದು ನೆಂಜಿನ ಸುಸನ್ ನಿಂತ ಬೇಕಿದ್ದಲ್ಲ ಪಲ್ಲೆ ನೆಂಜಿನ ಹಾಂಡಿಗೆ ಮುಗಿನಿಗೆ ನೆತ್ತಿರ ಮುಗಿನ ಒಂಚೂರು ನಿಂಬೆರೆ ಬರಲಿ ನೆತ್ತಿರು ಸುಸನ್ ನೆತ್ತಿರ ಎಂಚಕೊಡು ನೆತ್ತಿರ ಎಂಚಕೊಡು ಆಯ್ನ ಬಿರಿಯಲ್ಲ ಕತ್ತಿರ್ದು ಕೊಡು ಅತ್ತ ಇತ್ತು ನಾನು ಹೆಚ್ಚು ನಾನು ಅದೇ ಇತ್ತೆ ಬರ್ತಿ ಮಾರ ಬಯ್ಯನ ಕೊರ್ಪೆ ಬಯ್ಯನಿಗೆ ಹೊಸತು ಕೊಡ್ತು ಹೆಚ್ಚಿನ ಕಾಲಿಗೆ ಚಂದ
என்ன கொர்ற ಮರಲ್ಲ తెలుస్తుంది పునా ಅಲ್ಲ ದೆಪ್ಪಿಯ ಸಾವು ಏ ಮೇಲೆ ಸುರೇಶ್ ನೀನು ನೆತ್ತೇರು ಕೊರ್ರೆ ಬೈದೇರು ಎಂಚಾಪು ಇದಂತೆ ಖಾಲಿ ಆವೊಂದುಂಡು ನೆತ್ತೇರು ಎಂಚ ಪೋಪು ನೆತ್ತೇರು ಎಂಚನ್ ದೆತ್ತೇರು ನೆಂಚನ್ ಒಟ್ರಾಶ್ ಪೋಪು ನಾನು ಪಾಪ ಮಕ್ಕಳು ಒಂಜಿ ಬಂಗಾಡು ಒಂಜಿ ನೈಟ್ ಡೇ ನೈಟ್ ಡ್ಯೂಟಿ ಮಲ್ತದ ಪಾಪ ಏತೋ ಜನ ಅಂತ ನೆತ್ತೇರು ದೆತ್ತೊಂದುಲ್ಲೇರು ಒಂಜಿ ಎಡ್ಡೆ ಬೇಲೆ ಎಂಚಾಪುಂಡು ಬೇತೆ ಬೇತೆ ಕ್ಯಾಂಪ್ ಪೂರ ಪೋಪರತಿ ಎಂಗ್ಲಂಜನ ಪೂರ ಕ್ಯಾಂಪ್ ಅಸೋತ್ ಮಕ್ಕಳೆಲ್ಲ ಊಟ ಮಾಡಿ ಆಯ್ತಾ ಜಾಲಿ ಮಾಡಿ ಎಂತ ಮಾರ್ರೆ ನೀವು ಎಲ್ಲರೂ ಊಟ ಮಾಡಿ సోకుల్నే ఎంచాండి ప్రోగ్రామ్ ఎంచాండి ప్రోగ్రామ్ ఎంచాండి మళ్ళీ ಪ್ರೋಗ್ರಾಮ್ ಎಂಚಾಂಡಿ ಖುಷಿ ಅಣ್ಣ ಮಸ್ತ್ ಖುಷಿ ಅಣ್ಣದ ನೆಕ್ಸ್ಟ್ ಇಯರ್ ಬರೋಡು ಅವ ಒಣಸ್ಗತ್ತು ಎಂಚಾಂಡಿ ಪ್ರೋಗ್ರಾಮ್ ಎಂಚಾಂಡಿ ಸೂಪರ್ ಅಣ್ಣ ಖುಷಿ ಅಣ್ಣ ಓಕೆ నుంచి మంచి పోయిదురా అలా పొప్పడరా అప్పుడు జాగ్రత్త ಎಂಚಾಂಡ್ ಪ್ರೋಗ್ರಾಮ್ ಎಂಚಾಂಡ್ ಹೇಗಾಯ್ತು ಫಂಕ್ಷನ್ ಹೇಗಾಯ್ತು ಖುಷಿ ಅಣ್ಣ ಉಣ್ಣಣ ಏತು ಚೂರು ಉಣ್ಣ್ಯಾ ಹಾಂ ಎಂಚಾಂಡ್ ಪ್ರೋಗ್ರಾಮ್ ಎಂಚಾಂಡ್ ಪಾಯಸತ್ತು ಅವನು ಸ್ವಲ್ಪ ಏ ಎಂಚಾಂಡ್ ಪ್ರೋಗ್ರಾಮ್ ಎಂಚಾಂಡ್ ಪಾಯಸ ಖುಷಿ ಅಣ್ಣ ಪಾಯಸ ಓಕೆ ಪ್ರೋಗ್ರಾಮ್ ಪಾಯಸ ಖುಷಿ ಆಗಿದೆ ಅಂಬಲ್ ಅಂತ ಎಂಚಾಂಡಿ ಎಂಚಾಂಡಿ ಖುಷಿ ಅಣ್ಣ ಮನಸ್ಸ ಮನಸ್ಸು ಖುಷಿ ಅಣ್ಣ ಅಲ್ಲ ಪ್ರೋಗ್ರಾಮ್ ಕಾಣ ಇಡ್ಲಿ ತಿಂದಾನ ಇಡ್ಲಿ ತಿಂದ್ಯಾನ ಏ ಎಂಚಾಂಡು ಪ್ರೋಗ್ರಾಮ್ ಎಂಚಾಂಡು ಖುಷಿ ಅಣ್ಣ ಪೂರ ಉಣ್ಪುನೆಟ್ಟೆ ಬಿಸಿಲ್ಲ ಮಾರೆ ಹಾಯ್ ಗಾಯ್ಸ್ ಹಾಯ್ ಗಾಯ್ಸ್ ಎಂಚಾಂಡು ಪ್ರೋಗ್ರಾಮ್ ಎಂಚಾಂಡು ಯಾರನ್ನ ಓಡಿ ಪಾತಿರ್ಲೆ ಮಾರೆ ಪಾಯಸ ಎಂಚಾತೀನಿ ಪಾಯಸ ಚೀಕ್ ಆಗ್ತೀನಿ ಹಾಯ್ ನಂಬರ್ ಎಂಚಾದ್ರು ಖುಷಿಯಣ್ಣ ಎಂಚಾಂಡ್ ಪ್ರೋಗ್ರಾಮ್ ಎಂಚಾಂಡ್ ಸೋಕಣ್ಣ ಇದಾನ ಬೇಜಾಡಲ್ಲ ಪಾಯಸ ಆಯ್ತಾ ಎಂಗೆಲ್ಲ ಜವಾನಿ ಇರ್ಬೋದ ಬಲಸೊಂದಲ್ಲಿ ಏಳಲ್ಲ ಪಣ ಚೂನ್ಪುಣವ ಮೆಲಾನೆ ಉಳ್ಳಿ ಎಂಚಾಂದೆ ಪ್ರೋಗ್ರಾಮು ಚೆಂದ ಆಗಿದಾ ಪಾಯಸ ಹೇಗಾಗಿದೆ ಪಾಯಸ ತಿನ್ನಿಲ್ವಾ ಇನ್ನು ತಿನ್ನಿ ಏರ್ ಬಂದು ಇಚ್ಚಿ ಬಂದು ಅಲ್ಲ ಉಳ್ಳುಂಟಟ ಸಮ ತಿನ್ನ ಮಧ್ಯಾಹ್ನ ಚೆಪ್ಪಣತ್ತು ಪ್ರೋಗ್ರಾಮ್ ಉಂಡು ಅವ ಕೋರ್ತಾ ತಿಕ್ಕಣ ಸುಕ್ಕ ತಿಕ್ಕಣ ಎಂಜಾನ್ ಫಂಕ್ಷನ್ ಖುಷಿ ಅಣ್ಣ ಖುಷಿ ಅನ್ನದ ಬರ್ಪೇರು ಸ್ವಲ್ಪ ಬರಡು ಪ್ರೋಗ್ರಾಮ್ ಎಂಚಾಂದ ಓ ಪಾಯಸ ಈ ಪಾಯಸನೇ ತಿಂದು ಜಾಸ್ತಿ ಅನ್ನದ ನನ್ನ ಮಧ್ಯಾಹ್ನ ಜೆತ್ತಡ ಜಾಗ್ರತೆ ಅವಳು ಜಬರಜಿ ಅವ ಎಂಚಾನ್ ಪ್ರೋಗ್ರಾಮ್ ಎಂಚಾನ್ ಬೆಟ್ಟಾರ ನೇ ಕ್ಲಾಸ್ ತಗಲ ಪೂರ ಪನ ಅವ ಗಂಟೆ ಬಟ್ಟಾರ ಅರ್ಧೊಂದು ಗಂಟೆ ಬಟ್ಲ ಹತ್ತು ಯೂಟ್ಯೂಬ್ ಎನ್ನ ಗಂಟೆ ಬಿಟ್ರೆ ಇಲ್ಲಡೆ ಬರು ಹಾಂ ಸರಿ ನೀ ರೆಡ್ ಕ್ರಾಸ್ ತಗಲು ಇನ್ನು ಪುದರ್ ಇಂಚ ಪುದರ್ ರಕ್ಷಿತಾ ಮೇಡಮು ಇನಿ ಸುಮಾರು ನೆತ್ತೇರು ಎಂಗೆಲ್ಲ ರೆಡ್ ಕ್ರಾಸ್ ಸಂಸ್ಥೆ ತಗೊಳ್ಳು ನಮ್ಮ ಟೆಕ್ನಿಕಲ್ ಸೂಪರ್ವೈಸರ್ ಹೌದಾ ಸರ್ ಇದು ರೆಡ್ ಕ್ರಾಸ್ ಸಂಸ್ಥೆಯಿಂದ ಇವತ್ತು ರಕ್ತದಾನ ಶಿಬಿರ ಆಯಿತು ನಮ್ಮ ಜವನೇರ್ತುಡರ ಕಡೆಯಿಂದ ಹೇಗಾಯ್ತು ಸರ್ ಕಾರ್ಯಕ್ರಮ
ಒಳ್ಳೆಯ ಕಾರ್ಯಕ್ರಮ ಪ್ರತಿ ವರ್ಷ ಮಾಡ್ತಿದ್ದಾರೆ. ನಾನು ಈಗ 2ನೇ ವರ್ಷ ಬರ್ತಾ ಇರೋದು. ಒಳ್ಳೆಯ ಒಂದು ಕಾರ್ಯಕ್ರಮ. ಸೊ ಎಲ್ಲರಿಗೂ ಅವೇರ್ನೆಸ್ಸು ತುಂಬ ಚೆನ್ನಾಗಾಗ್ತದೆ ಮತ್ತು ಉತ್ತಮ ರೀತಿಯಲ್ಲಿ ಸ್ಪಂದನೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ನಿಜವಾಗ್ಲೂ ನಾವು ಜವನಿಯರ್ ತುಡರ್ ಇಲ್ಲಿ ಬರ್ಬೇಕಂತೇಳಿ ನಾವು ಬ್ಲಡ್ ಕ್ಯಾಂಪಿಗೆ ಬರ್ಬೇಕಂಬುದೇ ನಮಗೊಂದು ಖುಷಿ. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಇದಕ್ಕಿಂತ ಬೇರೆ ಮಾತು ಇಲ್ಲ. ನಿಮ್ಮನ್ನು ಸಹ ನಾವು ಶ್ಲಾಘಿಸಬೇಕು. ಯಾಕೆಂದರೆ ಸಂಡೇ ಒಂದು ರಜೆ ಇರೋದು, ಎಲ್ಲರೂ ರಜೆಯಲ್ಲಿ ಇರ್ತಾರೆ, ನೀವು ಮಾತ್ರ ವರ್ಕಲ್ಲಿ ಇರ್ತೀರಿ. ಸೇವೆ ಮಾಡ್ಬೇಕಂದ್ರೆ ರಜೆ ಇಂಪಾರ್ಟೆಂಟ್ ಅಲ್ಲ, ಸೇವೆ. ಹೌದು, ಖಂಡಿತ ಖಂಡಿತ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ನಿಮ್ಮ ಹೆಸರು ಎಂತ ಸರ್? ನಾಗಭೂಷಣ್ ಅಂತ. ನಾಗಭೂಷಣ್ ಅಂತ. ಊರು ಸರ್? ನಮ್ಮದು ಪ್ರಾಪರ್ ಬಳ್ಳಾರಿ. ಇಲ್ಲಿಗೆ ಅಪಾಯಿಂಟ್ ಆಗಿರೋದು. ಹೌದಾ? ಇಂಚೆ ತುಲೆ ಪನೋಡ್ಚಿ ದಾಲ ಪನೋಡ್ಚಿ ಈಗ ದಾಲ ಪನೋಡ್ಚಿ. ಹಾಂ ಭವ್ಯ ಇನ್ನು ಎಂಗಳ ರೆಡ್ ಕ್ರಾಸ್ ಸಂಸ್ಥೆ ಹಿಡಿದು ಎಂಬೇರ್ಲೊಂಜಿ ಸಿಬ್ಬಂದಿ ವರ್ಗಡು ಎಂಬೇರ್ಲೊಂಜಿ ಸುಮಾರು ಜನ ನೆತ್ತಿರ್ದಿರ್ತೀರಿ. ಇರೇ ಬೇತೆ ಬೇತೆ ಕ್ಯಾಂಪು ಪೋಪರದೆ. ಈ ಕ್ಯಾಂಪ್ ಎಂಚಾಂಡ್ ಸೂಪರ್ ಕ್ಯಾಂಪ್ ಎಟ್ಟೆ ಕಲೆಕ್ಷನ್ ಆಡ ಇಲ್ಲ ಕಾಸ ಶಮ್ಯ ಮೇರ್ಲ ರೆಡ್ ಕ್ರಾಸ್ ಸಂಸ್ಥೆದ ಲೇಡಿ ಕೋಶಂಡ್ ಎಂಜಿನ ಬ್ಲಡ್ ಡಿಪಾರ್ಟ್ಮೆಂಟ್ ವರ್ಕ್ ಮಾಡ್ಬೇರು. ಇನ್ನೇನು ಜವನಿಯರ್ ತುಡಾರ್ದ ನೆತ್ತ ರಕ್ತದಾನ ಶಿಬಿರಡು ಮುಕ್ಕಲು ಪಾಪ ಎಡ್ಡೆ ವರ್ಕ್ ಮಾಡ್ತೀರಿ. ಸಂಡೇ ರಜೆ ಅಂಡಲ್ಲ ಮುಕ್ಲಿಕ್ಕೆ ರಜೆ ಇಜ್ಜಿ ಎಂಚಾಂಡ್ ಖುಷಿ ಅಂಡ ಎಂಗ್ಲ ಕ್ಯಾಂಪು ಜಾಲಿ ಅಂಡ. ಓ ಥ್ಯಾಂಕ್ ಯು ಸೋ ಮಚ್. ಮಾತಾಡಿ ನೀವು ನೋಡಿ. ಇವರು ಕನ್ನಡ ಕೆಟ್ಟು ರಶ್ಮಿಕಾ ಮಂದನರಾಗಿ ಕಾಣ್ತಾ ಇದ್ದಾರೆ. ಇವರು ನೋಡಿ ನಮ್ಮ ಒಂದು ಸಿದ್ದಗಟ್ಟೆಯಿಂದ ಇಷ್ಟು ರಕ್ತ ಎಲ್ಲ ಕೊಂಡೋಗ್ತಾ ಇದ್ದಾರೆ ರೆಡ್ ಕ್ರಾಸಿಂದ. ಹೇಗಾಯಿತು ನಿಮಗೆ ನಮ್ಮ ಕ್ಯಾಂಪ್? ಹೇಗಾಯಿತು? ಚೆಂದಾಗಿದೆ. ರಕ್ತ ಕೊಟ್ಟರು ನೀವು ಮಾತಾಡಿ, ಜೋಶಲ್ಲಿ ಮಾತಾಡಿ. ಖುಷಿ ಆಯ್ತಲ್ಲ ನಿಮಗೆ? ಬೇರೆ ಬೇರೆ ಕ್ಯಾಂಪಿಗೆಲ್ಲ ಹೋಗ್ತೀರಿ, ಈ ಕ್ಯಾಂಪಿಗೆ ಬಂದಿದ್ದೀರಿ, ನಿಮಗೆ ಈ ಕ್ಯಾಂಪು ತುಂಬ ಖುಷಿ ಆಯಿತಾ? ಎಷ್ಟಾಯ್ತು ಟೋಟಲ್? ಥ್ಯಾಂಕ್ ಯು. ನಿಮ್ಮ ಸೇವೆಗೆ ಥ್ಯಾಂಕ್ ಯು ಸೋ ಮಚ್. ಸಂಡೇ ಬೇರೆ ಎಂಗಳ ತುಳುತ್ತಾರೆ ಕತ್ರಿಗಂಬಲದಾರೆ ಅಂಚೆ ತುಳುಟೆ ಬಾತಿರ್ಗ ಹೆಂಗೆ ಮಸ್ತ್ ಖುಷಿ ಆಗ್ಬು ನಿಮ್ಮ ಬೇಡ ಪುರ ಯಾಕಂದ್ರೆ ನಿಮ್ಮ ಸೇವೆ ಅಂದೆಲ್ಲ ಪನೋಲಿ ಈ ಏಜಿದ ಜವನಿಯರು ಪುರ ಈ ಥರ ಕ್ರಿಕೆಟ್ ಗೊಬ್ಬರ, ವಾಲಿಬಾಲ್ ಗೊಬ್ಬರ, ಥ್ರೋಬಾಲ್ ಗೊಬ್ಬರ ಪುರ ಪೋಪಿರಿ ಅಂಡ್ ಅಮೇರು ಸಂಡೇ ಅಂಡಲ್ಲ ರಜೆ ಇಚ್ಚಂದ್ರೆ ವರ್ಕ್ ಮಾಡ್ತೀರಿ ಕಾಸ್ತಿಕ್ಕೊಂಡು ಪೊಕ್ಕಡೆತ್ತು ಅಂಡಲ್ಲ ಒಂದು ಎಂಚಾಂಡ್ ಕ್ಯಾಂಪು ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಎಡ್ಡೆ ಡೋನಸ್ಲ ಪಟ ಪಟ ಬರ್ತೀರ. ನೀನು ಫಸ್ಟ್ ವರ್ಷ ಬರ್ಪುನಾ? ನಾನು ಫಸ್ಟ್ ವರ್ಷ ಬರ್ಪುನ ಯಾನು ಸೇರ್ತಿಲ್ಲ 1 ವರ್ಷ ಬಿತ್ತಾಂಡ ಈ ಕ್ಯಾಂಪ್ ಫಸ್ಟ್. ಸೊ ಬಾರಿ ಖುಷಿ ಅಂಡ್ ತುಲೆ ಒರಿಜಿನ ಪುರ ಇಲ್ಲಡೆ ಕೊಂಡು ಒಂದಿಲ್ಲ ತಿಂಜ ಒಂದಿಲ್ಲ ಪುರ ಮತ್ತೆ ಒಂದು ಮೋಹಿನಿ ಓಂಡಿ ಇನ್ನ ಲವರ್ ಉಂಟು ದೇ ಇನ್ನ ಲವರ್ ಮೂಲು ನಾನು ಏಪಾತಿ ನೆತ್ತೇರು ಕೊರಿಯರಾ ಈರ್ ದಾಯ ಬೈದಿನ ಪೋಸ್ಟನಾ ಮಲ್ತಾರಾ ಪೋಸ್ಟ್ ಮಲ್ತಾರಾ? ಇವತ್ತು ರೆಡ್ ಕ್ರಾಸ್ ಸಂಸ್ಥೆಯಿಂದ ರಕ್ತದಾನ ಶಿಬಿರ ಏರ್ಪಡಿಸಿದ್ದೇವೆ. ಇದು ನಮಗೆ 3ನೇ ಬಾರಿ ಬರ್ತಾ ಇರೋದು. ಮೇಡಮ್ ಹೇಗಾಗಿದೆ ಒಂದು ಕ್ಯಾಂಪು? ಹೌದಾ? ಖುಷಿ. ನಮ್ಮ ಕ್ಯಾಂಪಿಗೆ ಬರುವಾಗ ನಿಮಗೆ ಖುಷಿ ಆಗ್ತದಲ್ಲ? ಥ್ಯಾಂಕ್ ಯು ಸೋ ಮಚ್. ಇದೇ ರೀತಿ ಬರ್ತಾ ಇರಿ, ನಮ್ಮದು ರಕ್ತ ತುಂಬ ಉಂಟು ಇಲ್ಲಿ. ಸರ್ ಬನ್ನಿ ಎಂಚಾಂದ್ರೆ ನಮ್ಮ ಕ್ಯಾಂಪದ ಬಗ್ಗೆ. ಕ್ಯಾಂಪ್ ಬಾರಿ ತೊಂದರೆ 100 ಕ್ರಾಸ್ ಆಗಿ ಈಗಲೇ ಖುಷಿ ಅದೇ ಇಂದು ನಿಖಲು 2ನೇ ಸರ್ತಿ ಬರ್ಬೋದು ರೆಡ್ ಕ್ರಾಸ್. ಸಪೋರ್ಟ್ ಇರ್ತೀನಿ. ಥ್ಯಾಂಕ್ ಯು. ಹಾಂ ಚಾಕ್ ಲವಣಸ್ಗಳ ಅಡ್ಡೇಕ್ ದೂರದೆ ಉಣಿಯಾರಲ್ಲ ಚಾಕಲ ಅಡ್ಡೇಕ್ಲೆ ತೋಜಿ ನೆತ್ತರ್ ಕೊರಿಯರ ಓಡೆ ಉಮಿಲ್ಗ ಇಲ್ಲಿ ತೊಂಜಿ ಧರ್ಮ ಮೂಲೆ ಆತ ಅಲ್ಲ ಒರಿ ಮೂಲ ಮಗಿ ಅಮ್ಮಿ ಒಡೆದಿ ಜೋಕುಲು ಬಾಲೆಲು ಇಲ್ಲ ಬೀಗನ ಅಂದೆ ಇಲ್ಲ ಬೀಗ ಇನ್ನು ಅಲ್ಲಿ ಬೈಯಡೋಲು ವ್ಯವಸ್ಥೆಗೆ ತಾರಾಯ ಕೊಡ್ತೀನಿ ಆರಿ ಅವು ತಾರೆ ಬೊಲ್ಲೋಡ್ ಬೈದ್ನ ಪತಿ ಇದ್ದೀನಿ ಅಲ್ಲಿ ಆಜಂತ ತಾರೆ ಏಪ ಕೊರ್ರೆ ಮಾಡಲ್ಪುರ ಅಂದೆ ಪಾತಿಯರು ಉಂಟು ನಂಬರ್ ಏನು ಉಂಟು ಅಂದ ಅರೆ ಖುಷಿ ಜೋಲಿ ದಾರ ಆಯ್ತು ತಾರೆಗೆ ಇಚ್ಚಿನ ಆಜಂತ ಕಿರಿಕಿರಿ ಬೇರೆಗ ಸ್ಲೋ ಮೋಷನ್ ಬಲ್ಲಿ ಸ್ಲೋ ಮೋಷನ್ ನಮ್ಮ ಉದಯನ್ನೇ
ಕೊನೆಯ ಕಡೆಯನ್ನು ತಲುಪಿದ್ದೀವಿ. ಗೊರ್ಪುಣಿಜ್ಜ ವಂದನೆಗಳು ವಿಜಯ್ ಉದಯರಿಗೆ. ಇವರು ನಮ್ಮ ಈ ಮಂಥನ ಯಶಸ್ವಿಯಾಗಿ ಆಗಿದೆ ಅನ್ನೋದಕ್ಕೆ ಇವರ ಮಾತುಗಳು ಸಾಕ್ಷಿ. ಅಂತ ಅವರು ಧೈರ್ಯವನ್ನು ನಾವು ತೋರಿಸಿದ್ದಾರೆ. ನೀವು ಎಷ್ಟು ಬಿಸಿಲಾಗಿ ಅವ್ರಿಗೆ ತುಂಬಾ ಧೈರ್ಯವನ್ನು ಮಾಡಿ ಅವರು ಮಾತಾಡಿದ್ದಾರೆ. ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸಿದ್ದಾರೆ. ಅವರಿಗೆ ರಂಜಿಸುವ ಒಂದು ಪುಸ್ತಕ ಸ್ಮರಣೆಯಲ್ಲಿ ಒಂದೇ ಗಂಟೆ ಬಾತಿಲ್ಲ നല്ല പാത്രം എത്തണ ഏത് കുറിച്ച് ഏത് കുറിച്ച് പക്ഷെ ഇത് ಕೂಡ ಒಂದು ಸಾಧನೆಗಳನ್ನ ಕೊಡಿದ್ರೆ ಎಷ್ಟೋ ಮಂದಿ ಮುಂದೆ ಬರುವುದೇ ಕಷ್ಟ, ಕೆಲವರಿಗೆ ಮುಂದೆ ಬರುವುದೇ ಇಷ್ಟ. ಹಾಗಾಗಿ ಮಕ್ಕಳಂದ್ರೆ ಹೊತ್ತು ಮಾಡಿಕೊಂಡು ಎಷ್ಟು ವರ್ಷ ಮಾತನಾಡೋದನ್ನ ಲಿಮಿಟ್ ಮಾಡ್ಕೊಳ್ಳೋದನ್ನ ನಾವು ಕಲಿತರೆ ಮಾತು ಚಿನ್ನ ಆಗ್ತದೆ. ಆದ್ಮೇಲೆ 2018ರಿಂದ ಜವಹರ್ಲಾಲ್ ಬಸ್ನ ಜೊತೆ ನಾನಿದ್ದೆ. ಒಂದಷ್ಟು ಅದ್ಭುತವಾದಂತಹ ಸಮಾಜಕ್ಕೆ ಕೆಲಸಗಳನ್ನ ವ್ಯವಸ್ಥೆ ಮಾಡ್ತಾ ಇದೆ. ಮಂಥನ ಕಾರ್ಯಕ್ರಮ ಮಾಡಿರೋದು. ಆ ನಂತರ ಬಂದಂತಹ ಮೀರಿ ಮಕ್ಕಳು ಒಂದು ಮಾತು ಹೇಳ್ತಾರೆ, ಎಲ್ಲರೂ ನಾವು ಹೇಳ್ತಾರೆ ಮುಂದೆ ಗುರಿ ಇದ್ರೆ ಹಿಂದೆ ಗುರು ಇರ್ತಾನೆ. ನಾನು ಚೂರು ಮೆಸೇಜ್ ಮಾಡ್ತಾರೆ, ವಿದ್ಯಾರ್ಥಿಗಳಿಗೆ ಸಾಧನೆ ಮಾಡೋ ಗುರಿ ಇದ್ರೆ ಹಿಂದೆ ಅಲ್ಲ ನಿಮ್ ಜೊತೆ ಗುರು ಇರ್ತಾರೆ. ಯಾವಾಗ ನೆನಪಿಕೊಳ್ಳಿ, ಗುರು ಹಿಂದೆ ಇದ್ದಾರೆ ಅಂತ ಭಾವಿಸಬೇಡಿ. ಆ ಗುರುವನ್ನ ನಿಮ್ಮ ಜೊತೆ ನಿಲ್ಲಿಸುವಂತ ತಾಕತ್ತು ನಿಮಗೆ ಇರಬೇಕು. ಗುರುಗಳ ಅಂತ್ಯಕಾಲದಲ್ಲಿ ನಾಗರಿಕ ಸಮಾಜ ಕೂಡ ಸೇವಾ ಯೋಜನೆ ಖಂಡಿತವಾದ ಇನಿ ಶೈಕ್ಷಣಿಕ ಕಾರ್ಯಾಗಾರ ಅಂಚೆನೆ ರಕ್ತದಾನ ಶಿಬಿರ ಅಂಚೆನೆ ಅಂಚೆ ಕಚೇರಿ ತಿಕ್ಕುನ ಸೌಲಭ್ಯ ಮಾತ ಐತ ಪೂರ ಐತ ಬೈಯಾಗ ಎಂಗ್ಲ ಜವಂತುಡದ ಲಾಸ್ಟ್ದ ಅಂತ ಒಂಜಿ ಗುಂಡೂರಿದಲ್ಪ ಒಂಜಿ ವೃದ್ಧಾಶ್ರಮ ಮೂಲೊಂಜಿ ಎಂಗ್ಲ ತಂಡಡು ಒನಸ್ಸು ಕೊರ್ಪುನಂಚಿನ ಬೇಲೆ ಮನ್ಪುನಂಚ ಕಾರ್ಯ ಮಂತು ಅಂಚೆ ಇಡೆಗೆ ಬೈಯಾಗ ಎಂಗ್ಲ ಜವನತುಡದ ಟ್ರಸ್ಟ್ದ ಮಾತ ಸದಸ್ಯರು ಮಾತ ಬೈದ್ಯರು ಮೂಲುಲ್ಲೇರು. ನಾನು ಗುಂಡೂರಿದ ಒಂಜಿ ವೃದ್ಧಾಶ್ರಮಕ್ಕೆ ಬತ್ತೆ. ಕಣ್ಣಡು ನೀರು ಬರೋದುಂಡು, ಮಸ್ತ್ ಬೇಜಾರಾವೊಂದುಂಡು. ಪೂರ ಇಲ್ಲದಕ್ಕಲು ಪೂರ ಬುರ್ದು ಪೋತೇರು ಏರ್ಲ ಹೆಜ್ಜೆ ಹಾಕ್ಲೇರು. ಅಂಡ್ ಆಕಲ್ನ ವೀಡಿಯೋ ಮುಲ್ಪಲೆಕ್ಕ ಹೆಜ್ಜಿ ಅಂಡ್ ಆಕಲ್ನ ಪರಿಸ್ಥಿತಿ ಇಂಕ್ ಒಂಜಿ ನಿಮಿಷ ಕಣ್ಣ ನೀರು ಬತ್ತನು ಮಸ್ತ್ ಬೇಜಾರಾಪುನು. ಐಕೆ ಪನ್ಪುನಿ ನಮ್ಮನ್ನು ಏರ್ಲ ಅಮ್ಮ ಆಡು ಪಪ್ಪ ಆಡು ಅತ್ತನ ಏರ್ಲ ಆವಡು ಮಸ್ತ್ ಬಂಗೋಡು ತೂಪೇರು. ಬಟ್ ನಮ್ಮ ಅಕ್ಲೇನು ಗತಿ ಜನಕ್ಕೆ ಮಂತು ಪಾಡ್ರೆ ಬಲ್ಲಿ ವೃದ್ಧಾಶ್ರಮಡು ಪೂರ ಅಕ್ಲೇನು ತೂನಗ ಮಸ್ತ್ ಬೇಜಾರಾಪುನು. ಒಂಜಿ ಇಲ್ಲಾಡು ಎಲ್ಲ ಜೋಕುಲು ಕಿರಿಕಿರಿ ಮಲ್ತಂದಾನೆ
ತೂಬರ ಸಾಧ್ಯ ಅಂಡ ಮುಲ್ಪ 15-25 ಜನ ಮುಟ್ಟ 14 ಜನ ಮೂಲುಲ್ಲೇರು 4 ಜನ ಹಾಸ್ಪಿಟಲೈಸ್ ಆದುಲ್ಲೇರಿಗೆ ಅಂಚ ಎಂಕುಲು ಜವನೇರು ಹೊರ ಮಾತೆಲ್ಲ ಮುಲ್ಪ ಬರೋಡು ಬಂದದ್ದು ಇಂಥ ಕಾರ್ಯಕ್ರಮ ಬರ್ತದ್ದು ಮುಲ್ಪದ ಪರಿಸ್ಥಿತಿನ ತೂಗೊಂಡಿಲ್ಲ. ಓಕೆ ದಿನೇಶ್ ಇತ್ತೆ ನಮ್ಮ ಇತ್ತೆ ಏರಣ್ಣಲ್ಲ ನಮ್ಮ ಸಂಘ ಸಂಸ್ಥೆ ಇತ್ತಂದಂಡ ಮೂಲು ದಾದಂಡೆಲ್ಲ ಹೆಲ್ಪ್ ಮಾಡ್ಬೇಕು ಮನ್ಪೋಲಿ ಖಂಡಿತ ಮೂಲು ಎಂಚಂದ ಎಂಡ ಏರ್ಲ ಬರ್ತ್ಡೇನ ಆಚರಣೆ ಇತ್ತೆ ಮಸ್ತ್ ಜನ ಸೇವೆದ ಮೂಲಕ ಆಚರಣೆ ಮಾಡ್ತಿದ್ದಾರೆ. ಮೂಲ ಅವಕಾಶ ಉಂಟು ಮೂಲು ಅಕ್ಕನ ಬರ್ತ್ಡೇನ ಒಂಜಿ ಮೂಲ್ಪ ಅಕ್ಲೆಗೆ ವನಸ್ ಕೊರ್ಪಿನ ಅತ್ತಂಡ ಅಕ್ಲೆ ಡ್ರೆಸ್ ಕೊರ್ಪಿನ ಅವಾರ್ಡ್ ಮೂಲು ಅಕ್ಲೆಗೆ ಡ್ರೆಸ್ಲ ಅವಾರ್ಡ್ ಇತ್ತು ಕೆಲವರು ಸೆಕೆಂಡ್ ಹ್ಯಾಂಡ್ ಡ್ರೆಸ್ನ ಕಂತು ಕೊರ್ಪಿರು ಕೆಲವು ಹೊಸಸ್ಲದ ಕಂತು ಕೊರ್ಪಿರು ಅಂಚ ಅದು ಅವಕಾಶ ಉಂಟು ಒಲೋಲು ಆಚರಣೆ ಮಲ್ಪನೆ ಕಿಂಚಿನ ಒಂಜಿ ದೇವಸ್ಥಾನ ಅಂದೆ ಬರೋದು ಖಂಡಿತವಾದ ಪುಣ್ಯದ ಪಾಲು ನಮಗೆ ಖಂಡಿತ ಉಂಟು. ನಮ್ಮ ಇತ್ತೆ ಉಡಾಯಿಬೋದು ಪೂರ ತೂಯ ಪರಿಸ್ಥಿತಿ ದಾದ ಬಂದ ಇತ್ತೆ ಈ ನಮ್ಮನೆ ಪರಿಸ್ಥಿತಿ ಅಂತೂನಾಗ ಒಂದು ನಮಕ್ಕೊಂದು ಇನ್ಸ್ಪಿರೇಷನ್ ಅಂದ್ರೆ ಒಂಜಿ ಎನ್ನ ಅನುಭವ ದಯವಂಡ ನಮ್ಮ ಬದುಕಿನಾಗೆ ಫಲ ನಮ್ಮ ತಿರ್ತದಕ್ಲೆ ಎಂದದ್ದು ಬದುಕೊಂಡು ನಮ್ಮ ಮಲ್ಲಕ್ಲೆಂದದ್ದು ಬದುಕುನ ನಮ್ಮನ ಜೀವನ ಆಗ್ತಾವ ಅಂಚಾದ ಮಕ್ಕಳು ಬದುಕಿನಾಗ ಮಕ್ಕಳು ಈಗ ನಡೀತದೆ ಬದುಕಿನಾಗ ನಮ್ಮ ಈ ಲೆವೆಲಿಗೆ ನಮ್ಮ ಬದುಕು ನಮ್ಮೆಲ್ಲ ವಿಷಯನೇ ಆಗ್ತದೆ ಅಂಚ ನಮ್ಮ ಬಂಗದಲ್ಲ ನಮಗೆ ಬಂಗನೇ ಆಗ್ತದೆ ಮಕ್ಕಳಿಂದ ಖಂಡಿತ ಏಮಣ್ಣ ದೇವಣ್ಣಗ ನಾನು ಉಲಾಯ್ಬೋದು ಪೂನಾಗ ಏನ ಕಣ್ಣು ನೀರು ಬರ್ತೀನಿ ದೇವಣ್ಣಗ ನಮಕ್ ಪೂರ ಸರಿತದೆ ನಮ್ಮ ಕಷ್ಟ ಅಂದು ಬಂದಾಗ ನಮ್ಮ ಹೊರ ಸೈಕಂದ ಎನ್ನು ಪೋಪ ಮೋಜು ಮಸ್ತಿಲೇನು ಪೂರ ನಮ್ಮ ದೂರದಿದ್ದು ನಮ್ಮ ದಾಲ ಆಪ್ಲೆ ಇನ್ ಫ್ಯೂಚರ್ ಆಪ್ಲಕ್ಕೆ ಆಪ್ನ ದಾಲ ಸಹಾಯ ಮಲ್ಪನ ಇತ್ತಂಡ ಮೂಲಭೂತ ದಾಲ ಕಿಂಚಿ ಸೇವೆ ಮಲ್ಪೊಲಿ ಮಲ್ಪೊಲಿ ಮನಸ್ಸುಡು ಭಾವನೆ ಎಲ್ಲ ಕೊಟ್ಟೊಂದುಂಡು ತುಂಬು ನನ್ನ ದಾಲ ಮಲ್ಪರೆ ಆಪಣ ಖಂಡಿತ ಕಾಟಿಪಲ್ಲ ಬಂದು ನಮ್ಮ ಸೇವಾಶ್ರಮದ ಫುಲ್ಲು ಜವಾಬ್ದಾರಿ ಮೇಲೆ ಉಂಟು ಸುಮಾರು 25 ಜನ ಮೂಲು ಉಲ್ಲೇರು ನಮಕ್ ಇಲ್ಲಡ ಒಂಜಿ ಎಲ್ಲೇ ಜೋಗ್ಲು ಕಿರಿಕಿರಿ ಮಲ್ತನೇ ಕಿರಿಕಿರಿ ಆಪುಂಡು ಅದು ಬೆಟ್ಟುಪಾಡು ಅಂಡ ಸುಮಾರು ಸಮಯ ದಿಂಚ ಒಂಜಿ ಏರ್ಲ ಹೆಜ್ಜೆ ಮಾನಸಿಕ ಅಸ್ವಸ್ಥೆ ಬೇರೆ ಜೋಕು ಲೆಕ್ಕ ತೂವೊಂದುಲ್ಲೇರು ಇರ್ನ ಈ ಬೇಲೆಗೆ ದಾದ ರಾಘವೇಂದ್ರ ದೇವರು ಅಂಚನೆ ಮಾತೆಲ್ಲ ಆಶೀರ್ವಾದ ಮನ್ಪಾಡು ನನ್ನ ಸಂಘ ಸಂಸ್ಥೆಯಲ್ಲಿ ಇವತ್ತು ಹೆಲ್ಪ್ ಮಲ್ಪಾಡು ಥ್ಯಾಂಕ್ ಯು ಅಣ್ಣ ಬರ್ಪ ಇನ್ನು ಎಂಕಲ್ನ ಐತಾರದ ದಿನ ಒಂಜಿ ಎಡ್ಡೆಡು ಎಂಡಾಂಡು ದೇವಣ್ಣಗ ಮಂಥನ ಕಾರ್ಯಕ್ರಮ 2023 ಕಾಂಡೇರ್ದು ಬಯ್ಯ ಮುಟ್ಟದ ಮಾತಾ ಕಾರ್ಯಕ್ರಮ ಯಶಸ್ವಿ ಆದ 3 ಬೈದು ಕಾರ್ಯಕ್ರಮ ಭಾರಿ ಶೋಕ ಆಗ್ತದೆ ಏಪಲ್ ಹೊಡೆದಿಲ್ಲ ಈ ಸಾರಿ ಭಾರಿ ಜನತ್ತ ಸಪೋರ್ಟ್ ತೆಗೆದೇನೆ ಮಸ್ತ್ ಜನ ಸಪೋರ್ಟ್ ಮಾಡಿದ್ದಾರೆ 2013 ಹೊಡೆದಿಲ್ಲ ಈ ಸಾರಿ ಭಾರಿ ಕೊರ್ಲಾಗ್ತದೆ ಜೋಕುಲ್ನ ಸಂಖ್ಯೆ ಆದಿತ್ತು ನೆತ್ತೇರು 117 ಜನ ಸ್ವಯಂ ಪ್ರೇರಿತರು ರಕ್ತದಾನ ಮಾಡಿದ್ದಾರೆ 28 ಜೋಕುಲ್ ಭಾಗವಹಿಸಿದ್ದಾರೆ ಅಂಚೆನೆ 130 ಜನ ಅಂಚೆ ಇಲಾಖೆ ಹಿಡಿದಿಕ್ಕರ ಬೇತೆ ಸವಲತ್ತನ್ನು ಪಡೆಯೋರಿಗೋಸ್ಕರ ಅದನ್ನ ಉಪಯೋಗ ಮಾಡ್ತಂದು ಅಂತೂ ಎಂಗಳ ಮೂಜಿ ಕಾರ್ಯಕ್ರಮದ ಒಟ್ಟಿಗೂ ಒಂದೊಂಜಿ ಎಂಗಳ ಸಡನ್ ತೀರ್ಮಾನ ಅದು ಅಂದುಲ ಸಾರ್ಥಕ ಕ್ಷಣಟುಲ್ಲ 4 ಕಾರ್ಯಕ್ರಮ ಚತುರ್ಮುಖದ ಲೆಕ್ಕ ಒಂದು ಆಶ್ರಮ ಸೇವಾಶ್ರಮ ಕುದರಡೆ ಉಂಡು ಸೇವಾಶ್ರಮ ಅಂಚಿತ್ತಿನ ಒಂಜಿ ಸೇವೆದ ಪರಿಪೂರ್ಣತೆ ಈ ವರ್ಷದ ಕಾರ್ಯಕ್ರಮ ಆಗ್ತದೆ ಇಂಚೇನೆ ನಿತ್ಯ ನಿರಂತರವಾದ ಜವನೆರೆ ತುಡಾರಿ ಆ ಒಂಜಿ ಎಂಕಲ್ನ ಎಂಚ ಕನ ಅಂದಕ್ಕೆ ಎಂಡ ಎಂಕುಲು ಸೂರ್ಯಲಕ ಇಡೀ ಲೋಕಗೂ ಬೊಲ್ಪು ಬತ್ತಾಯಿನಲ್ಲ ಮೆನ್ಪುರಿದ ಲಕ ಮೆನ್ಪುರದ ಪಿರಾವಳು ಜಿಲ್ಲೆ ಬೊಲ್ಪು ಬರ್ಪು ಅಂಚಿನ ಒಂಜಿ ಬೊಲ್ಪು ಪೊತ್ತಾವನಂಚಿತ್ತಿನ ಪ್ರಾಮಾಣಿಕ ಪ್ರಯತ್ನ ನಮ್ಮ ಮಾತ ಜವನೆರುಲ್ಲ ಅಂಚಾತು ನನಲ ಒಂದು 10 ಜನ ನಮಗೆ ಸಹಕಾರ ಕೊಡೊಂದಿಲ್ಲ ಏರು ಮಾತ್ರ ಸಹಕಾರ ಕೊಡ್ತಾರೆ ಅಕ್ಲಿಗೆ ಮಾತೆರೆಗ್ಲ ಧನ್ಯವಾದ ಅಂದೇ ಎಂಕಲ್ನ ಜವನೇರ್ ತುಡಾರದ ಮಾತಾ ಸದಸ್ಯರ್ನಕಲು ಕಾಂಡೇರ್ದು ಬಯ್ಯ ಮುಟ್ಟದ ಮಾತಾ ಕಾರ್ಯಕ್ರಮ ಯಶಸ್ವಿ ಆದ 3 ಬೈದು ಮಾತಾ ಸದಸ್ಯರು ನಾವು ಇರ್ತೀರಿ ಜನ ಪೂರ ಪೋಯರು ಅಂಚ ಲಾಸ್ಟ್ ಕಾರ್ಯಕ್ರಮ ಅಲ್ಲ ಎಂಕ್ಲು ಸೇವಾಶ್ರಮ ಬರ್ತದೆ ಒಂಜಿ ಮುಲ್ತ ಪರಿಸ್ಥಿತಿಯನ್ನು ತೂದು ಎಂಕ್ ನೆಕ್ಸ್ಟಿಗೆ ಹೆಲ್ಪ್ ಮನ್ಪಂದು ಅನ್ಪುನ ಒಂಜಿ ದೃಷ್ಟಿಕೋನೋಡು ನನ್ನ ಕೂಡ ಬರೋಡೊಂದು ಯೋಚನೆ ಮಲ್ತ ಜೈ ಜವನೇರ್ ತುಡಾರ್ ಓಕೆ ಬಾಯ್ ಬಾಯ್ ಟಾಟಾ ಸಿ ಯು ಲೈಕ್ ಮಲ್ಪ್ಲೆ ಫಾಲೋ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಸೋ ಮಚ್ ವ್ಲಾಗ್ನ ಎಂಡ್ ಮಲ್ತೊಂದಿಲ್ಲ ಇನ್ನಿತ ಕಾರ್ಯಕ್ರಮ ಮಸ್ತ್ ಖುಷಿ ಆಂಡ್ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಂಡು ಎಡ್ಡೆ ಕಾರ್ಯಕ್ರಮ ಥ್ಯಾಂಕ್ ಯು ಸೋ ಮಚ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಗಂಟೆ ಬೊಟ್ಲೆ ಡಾಯ್